ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಕ ವೆಜ್ ಫ್ರೈಡ್ ರೈಸ್ ಅವೆ ನೆಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತ ಇಕ್ ಬೋಡಾಯಿನ ಸಾಮಾನುಲೆನ್ನು ತೂಕ ಕ್ಯಾರೆಟ್, ಬೀನ್ಸ್, ನೀರುಳ್ಳಿ, ಕ್ಯಾಪ್ಸಿಕಮ್, ಸೋಯಾ ಸಾಸ್, ಗ್ರೀನ್ ಚಿಲ್ಲಿ ಸಾಸ್, ಸ್ಪ್ರಿಂಗ್ ಆನಿಯನ್, ಬೆಳ್ಳುಳ್ಳಿ, ಶುಂಠಿ ಎಡ್ಡೆ ಮುಂಚಿದ ಪೊಡಿ. ಒಂಜಿ ಬನಲೆಗ್ ಒಂತ ಎಣ್ಣೆನು ಪಾಡ್ಗ ಎಣ್ಣೆ ಬೆಚ್ಚಾಯಿನ ಬಕ್ಕ ಐಕ್ ಶುಂಠಿನು ಪಾಡೊಂದುಲ್ಲೆ ಅಂಚನೆ ಒಂತೆ ಬೆಳ್ಳುಳ್ಳಿ, ಕ್ಯಾರೆಟ್, ಬೀನ್ಸ್ ಒಂತೆ ನೀರುಳ್ಳಿ ನೇನು ಮಾತ ಸರಿಟು ಪೊದುಪೋಡು. ಕ್ಯಾರೆಟ್ ಬೀನ್ಸ್ ಮಾತ ಒಂತೆಂತ ಬೇಯ್ತಿನೇಟ ನೇನು ಫ್ರೈ ಮಂತೊಂದು ಪೋಡು. ಇತ್ತ ನಾನು ಕ್ಯಾಪ್ಸಿಕಮ್ನು ಪಾಡೊಂದುಲ್ಲೆ ಅವೆಲ್ಲ ಅಂಚನೆ ಬೇಯ್ತಿನೇಟ ಅವೇನು ಒಂತೆ ಫ್ರೈ ಮಂತೊಂದು ಪೋಡು ಮಸ್ತ್ ಬೇಯ್ಪವನ ಬೊರ್ಚಿ. ವಿಡಿಯೋನು ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ಇತ್ತ ಉಪ್ಪುನು ಪಾಡೊಂದುಲ್ಲೆ ಗ್ರೀನ್ ಚಿಲ್ಲಿ ಸಾಸ್, ಸೋಯಾ ಸಾಸ್ ಇಂದು ನಿಕ್ಲೆಗ್ ಏತು ಸಾಸ್ ಬೋಡು ಪಂದು ತೂದು ಪಾಡೊಂಡಾಂಡ ಅಂಚನೆ ಉಪ್ಪು ಪಾಡಿಯೆ ಉಪ್ಪುಲ ಅಂಚನೆ ಏತು ರುಚಿಗೆ ಬೋಡು ಪಂದು ತೂದು ಪಾಡೊಂಡಾಂಡು ಐದ ಬಕ್ಕ ಅಂಚನೆ ಮಿಕ್ಸ್ ಮಂತೊಂದು ಪೋಡು ಅವೇನು. ಇತ್ತ ಎಡ್ಡೆ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಎಡ್ಡೆ ಮುಂಚಿದ ಪೊಡಿ ನಿಕ್ಲೆ ಖಾರಾಗಿ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ಯಾನ್ ಮೂಲು ಒಂತೆನೆ ಪಾಡ್ದೆ ಜಾಸ್ತಿ ಪಾಡ್ನ ಬೊರ್ಚಿ ಒಂತೆನೆ ಪಾಡ್ನ ಎಡ್ಡೆ. ಇತ್ತ ಸ್ಪ್ರಿಂಗ್ ಆನಿಯನ್ ಪಾಡೊಂದುಲ್ಲೆ ನನಂದೇನು ಒಂತೆ ಪೊರ್ತು ಮಿಕ್ಸ್ ಮಂತುನಾಂಡು ಇತ್ತ ಫ್ರೈಡ್ ರೈಸ್ ರೆಡಿ ಆತನು. ನನವೇನು ಪ್ಲೇಟ್ಗೆ ಪಾಡ್ಗ ಎಂಚುಂಡು ಪಂದು ಕಮೆಂಟ್ ಮಂತದ ಪನ್ಲೆ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ ಮರಪೋಚಿ. ಥ್ಯಾಂಕ್ ಯು.